ತೂಗು ಸೇತುವೆ ಉಲ್ಲ. So beautiful place. ಹಾಂ ಹಾಂ ಹಾಯ್, ಹಲೋ, ನಮಸ್ತೆ. ಕರಾವಳಿ kitchen vlog YouTube ಚಾನಲ್ಗೆ ಮಾತಿರಲಿ ಸ್ವಾಗತ. ಗಂಟೆ ಆತನ 2:30 ಒಂದು ಬರ್ತಾನೆ. ಎಂಕುಲು ಪುದ ಪಿದಡೊಂದುಲ್ಲ, ದೂರ ಬಂಡ. ಇನ್ನು ಎಂಕುಲು ಕಲಸ ಪೋಂದುಲ್ಲ. ಸತೀಶಣ್ಣನ ಮಿಸಸ್ನ ಇಲ್ಲಾಗ ಅಪ್ಪ ಇಲ್ಲಾಗ ಪೋಂದುಲ್ಲ. ದಯಪಣ್ಣನ ಮಿಸಸ್ನ ಅಮ್ಮೊಲ್ಲಡತೆ ಅಮ್ಮನ ವರ್ಷ ದಿನಕ್ಕೆ. ಸೊ ಅಂಚಾದ್ ಪೋಂದುಲ್ಲ. ಇಲ್ಲಿ ಏತ್ ಜನ ಬರ್ಪೇರು ಗೊತ್ತು. ಅಕ್ಲ ಫುಲ್ ಫ್ಯಾಮಿಲಿ ಬರೋಂಗಿಲ್ಲ ಅರತೆ. ಅಭಿ ಫ್ಯಾಮಿಲಿ ಬರೋಂಗಿಲ್ಲ. ಅಂಚಾದ ಎಂಕುಲು ಪಿದಾಡ್ದ. ಒಂದು ಅಂಗಿ ಹೊಸತ್ತಂಗಿ, ಒಂದು ಕೈ ಪೂರ ಲೂಸ್ ಅವನಿತ್ತು ತುಲೆ. ಒಂದು ಯಾನ್ ಫಿಟ್ಟಿಂಗ್ ಮಲ್ದಿಜಿ. ನೇನು ಕೈ ಮಸ್ತ್ ಫುಲ್ಲು ಲೂಸ್ ಅವನಿತ್ತನು. ಯಾನಲ್ಲಿ ಫುಲ್ಲು ಸರಿ ಸ್ಟಿಚ್ ತೋಜಿತನು. ಒಂದು ಸೂಜಿ ನೂಲು ಕೊಲ್ಲಿನಿ. ಮುಲ್ಪ ಏನ ಟೈಲರ್ ಟೈಲರ್ ಮಿತಿತ್ತೇರಿ. ಯಾನ್ I ತುಂಬೆ ಪಾಡ್ದುಂಡ, I ತುಂಬೆ ಪಾಡ್ದುಂಡ ಅಂಗಿ ಸರಿ ಆತು. ಬಟ್ ಯಾನ್ ಇತ್ತೆ ಪಾಡಿ ಮಸರ ಮಸರ ಮಲಜಿ. ಏನೊಂಜಿ ಪ್ಯಾಂಟ್ ಒಂಜಿ ಚೇಂಜ್ ಮಲ್ಪರಂಡು. ಬ್ಯಾಗಿ ಪ್ಯಾಂಟ್ ಒಂಜಿ ದೆತೊಂದಿತ್ತೆ. ಅವು ಇಂಕ್ ಫುಲ್ ಟೈಟ್ ಆಪುಂಡು. ಐಕೋಸ್ಕರ ಏನೊಂಜಿ ಚೇಂಜ್ ಮಲ್ಪರೆ ಪೋಡು. ಲೇಟ್ ಆಂಡ್. ಫೋನ್ ಮಲ್ದೇರು, ಸತೀಶ್ ಅಣ್ಣೆ ಫೋನ್ ಮಲ್ತೊಂದುಲ್ಲೇರು. ಒಂದು ಸ್ಟಿಕ್ಕರ್ ಆ್ಯಂಡ್ ಈ ಕಿಬಿತ ಯಾನ್ ಮುಂದೆ ಒಂದುಲ್ಲೆ. ಒಂದು ಕಿಬಿತ ಉಚ್ಚಿಲ ಅಡ್ಗೆ ತೊಂದಿನಿ ಯಾನ್. ಎಡ್ಡೆ ತೋಚಿನ ಮಾತ್ರ ದೀಪಿನಿ. ಹಿಂಗೆ ಮಲ್ ಮಲ್ಲ ದೀಯರ್ ಇಷ್ಟ ಇಜ್ಜಿ ಆಂಡಲ ಕಂದೆತ ಸೀರೆ ಪೂರ ಎಡ್ಡೆ ತೋಜುಂಡು. ಫ್ರಿಜ್ಜಿಡ ಈ ಎಂಚಿನ ಸೇರ್ನಾ? ಏಸ್ ಎಂಚಿನ ಇರ್ವಾ ಫ್ರಿಜ್ಜಿಡ್ ಬುರ್ಚಿ ಬಂದು ಉಂಟಲೆ. ತೋಜುಂಡು ಆಮೇ ಪಾಡ್ ಸೋಕು ತೋಜುಂಡು. ಬಟ್ ಇಂಕ ತೋಜುಂಡು ಉಂಡು. ಹಬ್ಬಿಡ ಕೇಂದ, ಹಸ್ಬೆಂಡ್ ಕೇಂದ. ಹಬ್ಬಿ ಉಂದಾವ ಕಿಬಿತ ಹತ್ತು ಬುರ್ಚ ನರಕ ತೋಜುನಾ? ಒಂದೊಂದು ನರಕ ತೋಜುನ ತುಲೆ ಕಿಬಿತ. ಚೂರು ಇಡೆ ಬಲ್ಲೆತ್ತ ಸಿಕ್ಕೇನೆ ಕಿಬಿತ. ಅಯ್ಯೋ, ಇಂಕಿ ನರಕ ಹೋಯ್. ಏಟಾಂಡ್ ಈನ ಪತೊಂಡ ಏನು ಬುಡಿಯಂದ ಹೆಂಗೆ ಗೊತ್ತುಜಿ. ಅಭಿ ಹೆಂಗೊಂಜಿ ಅಡೆ ಬಾರುಂಡತ ಪ್ಯಾಂಟ್ ಚೇಂಜ್ ಮಲ್ಪರೆ. ಫುಲ್ ಬೆದರ್. ಅದತ್ತು ಐತ ಎಲ್ಲಿ ಸೈಜ್ ಕಂತ? ಪಿರವನ್ನ ಪಾಡ್ರ. ಮಲ್ಲ ಸೈಜ್. ಆ ಪಿರವನ್ನ ಪಾಡ್ರ. ಚಾರ್ಜರ್ ಪತ್ತನ್ ಪತ್ತೊಂದ ನಾವು ಇಕ್ಕೆ ಪ್ಯಾಂಟ್ ಬೋರ್ಡ್ ಒಂದು ಒಂದು ಚಾರ್ಜರ್. ಅಯ್ಯೋ, ಒಂದೇ ಆಗತ್ತಿ ನೀರು. ನೀರೇ. ಯಾರು ಮುಟ್ತೀನಿ? ಆ ಪಿರ ಬಂದಾಗ. Hello, excuse me, charger ಪತ್ತೊಂಡಾರಾ? Charger ಪತ್ತೊಂದು ಪತ್ತೊಂದೆ. ಬೊಕ್ಕ ಶಾಲ್ ಎಂದ? ಶಾಲ್ ನೆತ್ತ, ಶಾಲ್ ನೆತ್ತ. ನಾನು ಶಾಲ್ ದಿನ ಪ್ಯಾಂಟ್ ತಿಕ್ಕುಜಿ, ಪ್ಯಾಂಟ್ ತೇರ್ಕೊಂಡು ಶಾಲ್ ತಿಕ್ಕುಜಿ ಬೋದು ಹೇಳಿ ಆಯ್ತು. ಎಲ್ಲ ದೀದ್ ಬಿಡಿಯಾರ ಅಂತ ತೀರು. ಓಕೆ, ಫೈನಲಿ ಬಿದಡಿ ಅಂತಲು ಮಸರ ಮಸರಗ್ ಎಲ್ಲ ಡ್ರೆಸ್ ಒಂಜಿ ಫಾಲ್ಟ್ ಆಯ್ನಿ ಜನ ಏಪನ ಬಿದಾಡ್ತವ. ಅವು ಪೊಲ್ಲರೆ ಕುಲ್ಲುದು ಪಾಕ ಕೊಡ್ತಾಂಡು. ಐಕಿ ಬಂದ್ಬಿಡಿ ಒಂಜಿ ಮಿಷನ್ ಬೋರ್ಡ್ ಇಲ್ಲ ಅಳಿಂದು. ನಾನೊಂಜಿ ಸತ್ಯ ಮಿಷನ್ ಗೆದೊ ನೋಡಿ. ಎಂಕ್ ಎತ್ತುಜಿ ದೆತೊನೇರೆ ದಾತಂದು ಗೊತ್ತುಜಿ. ಮಿಷನ್ ಗೆತೊಂಡ್ರೆ ಎತ್ತುಜಿ. ಈ ಸಲ ಒಂಜಿ ಮಿಷನ್ ಗೆತೊ ನೋಡು. ಹೋಯ್, ಅವಸ್ಥೆ. ಅಂಗಿದ ಬಡ ಎಂದುತ್ತೆ ಪಿಕ್ಚರ್ಲ ಬಿಚ್ಚು ಚೆಲ್ಲು ದೂರ ದೂರ ಸ್ಟಿಚ್ ಮಾಡಿದೆ. ಹೋಯ್. ಸತೀಶಣ್ಣನ ಫ್ಯಾಮಿಲಿ, ಎಂಕುಲು, ಬೊಕ್ಕ ಸತೀಶಣ್ಣನ ಫ್ರೆಂಡ್ನ ಫ್ಯಾಮಿಲಿ. ಸೊ ಎಂಕುಲು ರಡ್ಡ್ ಗಾಡಿಡ್ ಕಳಸ ಬಿದಾಡ್ದ. ಸೊ ಪೋನಾಗ ಬೆಳ್ಮಂಡ್ ಕೆಲವು ಐಟಮ್ಗೆ ತೊಂದರೆ ಇತ್ತನು. ಸೊ ಅವೆ ಐಟಮ್ ಪೂರ ಗೆತೊಂದು ಜೋಕ್ಲೆ ಮಸ್ತ್ ಬಡಾದಿತ್ತನ್ಗೆ. ಸೊ ಅಂಚಾದ ಚಿಕನ್ ರೋಲು ಬೊಕ್ಕ ಐಟಮ್ ತಿನ್ಪಿನ ಪತ್ತೊಂಬತ್ತು. ಸೊ ಕೆಲವ್ದು ಹೆಂಗೆ ಪುದರ್ ಗೊತ್ತುಜಿ. ಅಂಚಾದ ಯಾನ್ ಚಿಕನ್ ರೋಲ್ ತಿಂದೆ. So ribbon and balloons ಹೊಡ್ದು ಕಂದಿನ ಚಿಕನ್ ರೋಲ್ ಮಸ್ತ್ ಶೋಕಿ ಇತ್ತಂಡು. ಖುಷಿ ಆಂಡ್. ಐಟ್ ದುಂಬು ತಿಂತಿನ ಎಂಕ್ ಆತ್ ಇಷ್ಟ ಆತಿಜಿ. ಪಂಡ ಐಟ್ ದುಂಬು ಯಾನ್ ವ್ಲಾಗ್ಡ್ ಶೇರ್ ಮಲ್ದೆ ಯಾನ್ ತಿಂತಿನ ಬಟ್ ಅವು ಎಂಕ್ ಇಷ್ಟ ಆಯ್ಜಿ. ಉಂದು ಮಾತ್ರ ಮಸ್ತ್ ಇಷ್ಟ ಆಂಡ್ ಎಂಕ್. ಅಂಚೆನೆ ಒಂತೆ ಎದುರು ಪೋನಗ ಗಾಡಿ ಉಂತಾನ ಅಲ್ಪ ಏನಾಲ ಐಟಮ್ ಗೆತೊಂದು ತಿನ್ಪಿನ ಒಂಜಿ ಅಂಚನೆ ಬೇತೆ. ಒಂತೆ ಎದುರು ಪೋನಾಗ ಮಾತೆರ್ಲ ಐಸ್ ಕ್ರೀಮ್ ತಿಂದ. ಕಳಸಗ್ ಎಂಕುಲು ಪೋಪಿನ ಮೂಜನೇ ಟೈಮ್. ಏತ್ ಪೋಂಡಲ ಅಂಚಿ ಪೋಕ ಪೋಕಂದೇ ಆಪಿನಿ. ದಾಯೆ ಪಂಡ ಅಲ್ಪ ಅಂಚ ವೆದರ್ ಉಂಡು ಬೊಕ್ಕ ವಾತಾವರಣ ಪೂರ ಮಸ್ತ್ ಶೋಕು ಉಂಡು ಅಲ್ಪದ. ಅಂಚನೆ ಸೀನರಿಲ ಉಂಡು. ಸೊ ಪೋನಗ ಸೀನರಿ ಪೂರ ಕ್ಯಾಪ್ಚರ್ ಮಲ್ತೊಂದು ಪೋಯ. ಓಕೆ, ಎಂಕುಲು ಒಲ್ಪಂದು ತೂಗು ಸೇತುವೆ ದೈಟೆ ಉಲ್ಲ. ಸೊ ಬ್ಯೂಟಿಫುಲ್ ಪ್ಲೇಸ್. ಹಾಂ ಹಾಂ ಕುದುರೆಮುಖದ ಐಟೆ. ಎಂಕುಲು ಒಲ್ಪಲ ಸ್ಟಾಪ್ ಕೊರ್ಜ ನೆಟೆ ಸ್ಟಾಪ್ ಕೊರ್ನಿ. ದಾಯೆ ಪಂಡ ಮುಲ್ಪ ವ್ಯೂ ಪೂರ ಲಾಯ್ಕೊಂಡು ತೂವರೆ. ಐಕೋಸ್ಕರ ಏಪಲ ಮುಲ್ಪ ಸ್ಟಾಪ್ ಕೊರ್ಪ. ಅಡೆ ಮುಟ್ಟಲ್ಲ ಅಂದು ತೂಗು ತೂಗು ಸೇತುವೆ ಅಂದೆ ನಾಪಣದ. ಓಕೆ, ಯಾನ್ ಬ್ಯಾಕ್ ಗ್ರೌಂಡ್ ಸೀನರಿ ತೋಜ್ಪಾವೆ ನಿಕ್ಲೆಗ್. ಮುಲ್ಪ ಉಂತುದು ರೀಲ್ಸ್ ಮಲ್ತ ಪ್ಲಸ್ ಫೋಟೋ ಪೂರ ಗೆತ್ತ. ಸೊ ಖುಷಿ ಆಂಡ್. ಚಿ ನಾ ಇರುಗ್ ದಾದ ಬರೆತನ್ ನಮ್ಮ ಎನ್ನ ರಬ್ಬರ್ ಬ್ಯಾಂಡ್ ಅನ್ನದ ಮೂಲ್ ಬಾರ್ದಿ ನಾಲಿಗೆ ಮೆಲ್ಲ ತಕ್ಕೊಚ್ಚಿ ಮೇ. ಆ ಹಾಯ್. ಅಲ್ಲ, ಕೂಲಿ ಹೊಡೆತೀನಿ ಏರ್ ಬೋತ ಹೋಗ್ತೀನಿ ನಿನ್ನ ಬಾಯ್ದ. ಅಮ್ಮಗೆ ಎಂಚ ತಿಂದ್ರೆ ಪುಡ ಎಂಚ ನಿಂಗದೇರಾ ಓ ಮಾತ್ರೇನಾ? ಓಕೆ, ಎಂಕುಲು ಅಲ್ಪನೆ ಮುಟ್ಟ ಸೇತುದ ಕೈತಲ್ಲಿ ಎರಡು ಅಂಗಡಿ ಉಂಡು. ಸೊ ಐಟ್ ಒಂಜಿ ಅಂಗಡಿ ಚಹಾ ಕಾಫಿ ಪರ್ರೆ ಬತ್ತ. ಸೊ ಎನ್ನ ಹಸ್ಬೆಂಡ್ ಕಾಫಿ ಬತ್ತನ. ಎಂಚ ಉಂಡು? ಕಾಫಿ ಕಾಫಿ. ಅತ್ತು ಮುಲ್ಪದ ಒಂಜಿ ಸ್ಪೆಷಲ್ ಇಪ್ಪುಂಡಪ್ಪ. ಪುಲಾವ್ ಪ್ಯಾಕೆಟ್ ತಾನೆ ಕೊಡ್ತೀನಿ. ಶೋಕು. ರಿಯಲ್ ಕಾಫಿ ಅಂಡ್ ಇಲ್ಲ, ಅದೇ ಇಲ್ಲ. ಹಾಗೆ ತಿನ್ನಕ್ಕೆ. ಇದು ಸರ. ಎಂಕ್ಲ ಅಲ್ಪ ಬ್ರಿಡ್ಜ್ ದೈಟೆ ಆ ಶಾಪ್ ಇತ್ತನ. ಸೊ ಆ ಶಾಪ್ಡ್ ಕಾಫಿ ಪೂರ ಎಡ್ಡೆ ತಿಕ್ಕೊಂಡು. ಟೂರಿಸ್ಟ್ನಕ್ಲೆಗ್ ತಲಾನ್ಲ ಬೋಡಿತ್ತಂಡ ಅಲ್ಪ ಶಾಪ್ಡ್ ಏನಾಲ ಗೆತೊನೊಲಿ. ಸೊ ಅಂಚಾದ್ ಎಂಕ್ಲು ಉಂತಿಯ. ಮಸ್ತ್ ಶೋಕು ಇತ್ತುಂಡು ಚಾಡ್ ಕಾಫಿ ಆಡ್. ಸೊ ನನ ಐನ್ ಪರ್ದ್ ಸೀದಾ ನಮ್ಮ ಇಲ್ಲಗ್ ರೀಚ್ ಆಪ. ಫೈನಲಿ ಎಂಕುಲು ರೀಚ್ ಆಯ. ಏನು ಹಾಯ್. ಅಮ್ಮ ಕುಂಟು ಓಪನ್ ಮಾತ್ರ ಸೇಮ್ ವೆಯ್ಟ್. ಎನ್ನಲ್ಲ ಡ್ರೆಸ್ ಇತ್ತಾರಾ ಗೆತ್ತಾರಾ? ಮುಚ್ಚು. ಪಿನ್ನೆರೆಗುಲೈ ಸ್ಪೆಷಲ್ ರೆಡಿ ಆವೊಂದಿತ್ತಂಡು. ಮುಲ್ಪ ಬಂಗುಡೆ ಮೀನ್ ಫ್ರೈ ಕಾಯ್ತೊಂದುಲ್ಲೆರ್. ಅಂಚೆನೆ ಕೋರಿ ಗಸಿ ಸ್ಪೆಷಲ್ ಇತ್ತಂಡು. ಆವತ್ತಂದೆ ಕಾಂಡಾಯಿ ಮೀನ್ದ ಸಾರು ಇತ್ತಂಡು. ಊರುರ್ದು ಸುಮಾರು ಪಟಕಿ ಕೊನೊದಿತ್ತೆರ್. ಸೊ ಅಂಚಾದ್ ಜೋಕುಲು ಮಾತ ಒಟ್ಟಾದ್ ಐನ್ ಬುಡೊಂದಿತ್ತೆರ್. ಅಂಚನೆ 120 ಶಾಟ್ ಒಂಜಿ ಪಟಕಿ ಇತ್ತುಂಡು. ಸೊ ಮಿತ್ತ್ ಪೋದು ಪುಡಪುನ. ಸೊ ಅವೆನ್ಲ ನಮ ವೇಟ್ ಮಲ್ತೊಂದಿತ್ತ ಪುಡಪೆರೆ. ಮಾತೆರ್ಲ ಕಾತೊಂದುಲ್ಲೆರ್ ಆ ಒಂಜಿ ಲಾಸ್ಟ್ ದ ಪಟಕಿಗ್. ಇನಿತ ದಿನ ಮಸ್ತ್ ಬ್ಯೂಟಿಫುಲ್ ಆದಿತ್ತನು. ಸೊ ಎಲ್ಲದ ವ್ಲಾಗ್ ವೇಟ್ ಮಲ್ಪುಲೆ. ಸೊ ಎಲ್ಲದ ವ್ಲಾಗ್ ಇಡ್ಲ ಏನಾಂಡ್ಲ ಒಂಜಿ ವೆರೈಟಿ ಪತ್ತೊಂದು ನಿಕ್ಲೆ ಎದುರು ಬರ್ಪೆ. ಸೊ ಈ ವ್ಲಾಗ್ ನೇನ್ ಮಲ್ತೊಂದುಲ್ಲೆ. ಇನಿತ ವ್ಲಾಗ್ ಇಷ್ಟ ಒಂಜಿ ಲೈಕ್ ಕೊರ್ಲಿ, ಶೇರ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪುಲೆ. ನಮಸ್ತೆ.